ಹಾಯ್ ಪ್ರಸದನ್ನ, welcome, good morning. Simple ಬಾಯ್ ಬಲಿಪುನ್, ಒಡೆ ಬಲಿಪುನ್ ಸಿಂಪಲ್ ಬಾಯ್. ಯಾನಿತ್ತೆ ಬತ್ತಿನ ಆತ್ರ ಬತ್ತಿ ಪೆಟ್ಟಿಗೆ ಬಲಿಪುನಿ. ಕಾಫಿ ಆಂಡೆ ಸಿಂಪಲ್ ಬಾಯ್ನ ಬಕ್ಕ ಪ್ರಸಾದಣ್ಣನ. ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀ ದುರ್ಗಾ ಚಾನಲ್. ಬಾನ್ವಿಸಿಸ್ ಬರ್ತೀರಿ, ಲೈಕ್ ಮಾಡಿದ್ರೆ. Thank you ಬಾನ್ವಿಸಿಸ್, thank you so much. ಪ್ರಸಾದನ್ನೇ supporting ಅಲ್ಲಿದ್ದಾರೆ. Thank you, thank you. Like ಕೊಡಿದವ್ರು like ಕೊಡಿ. ಎರೆಗ್ ಮಾರ್ರೆ ಆತು ನಾಮ ಅವು ಎಂಕ್ ಇಷ್ಟ ಎಂಚ ಐಕ್ ಅವು ಒಂಜೊಂಜಿ ನಮೂನೆ ನಮೂನೆ ದಿವೋಡು ಬೊಕ ಅವ್ಲು ಏರೆಗ್ ಅಂಗಡಿಡ್ ಕಂತಿಪ್ಪಿನಕುಲು. ಪ್ರಸಾದ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಬಾನ್ವಿಸಿಸ್. ಯಾನ್ ಜೆಸ್ ಜೆಸ್ ಒಂದೆಗೆ ದಾಡಿ ಫುಲ್ ಆತುಜಿ ಪ್ರಸನ್ನ. ಹಾಯ್ ಬಾನ್ವಿಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಆಟಗ್ ಪನೊಂದಿತ್ತೆರ್, ಆಟ ಪೋದಿತ್ತೆರ್ ತೋಜುಡು ಅಂದಿ ಅಂಚೆ ಜೆತೊಂದಿ. ಸಂಗೀತಕ್ಕ ನಮಸ್ತೆ ಪನೊಂದುಲ್ಲೆ ರಕ್ಷಿತ್. ನಮಸ್ತೆ ರಕ್ಷಿತ್, welcome. ಕೋಡೆ ಆಟ ಇತ್ತುಂಡು ಅಂದೆ ಪ್ರಸನ್ನ, ಆಟ ಇತ್ತುಂಡ. ಶಾಂತ ಸಿಸ್ ಬತ್ತೀರ. ಹಾಯ್ ಶಾಂತ ಸಿಸ್, welcome. ಶಾಂತ ಸಿಸ್ ಚಾ ಪರಿಯರ? ರಕ್ಷಿತ್ ಚಾ ಪರಿಯರ? ಎಂತ ತಿಂಡಿ ರಕ್ಷಿತ್? ಶಾಂತ ಸಿಸ್ ದಾದ ತಿಂಡಿ? ಭಾನ್ವಿ ಸಿಸ್ ದಾದ ತಿಂಡಿ? ದಾದೆ ಸ್ಪೆಷಲ್? ಪ್ರಸಾದ ನಿಜಸೊಂದೇರಿಗೆ ಅರೆ ತಿಂಡಿ ಆದುಪ್ಪಂದೆ. ಸಿಂಪಲ್ ಸಿಂಪಲ್ ಬಾಯ್ ಎಂತ ತಿಂಡಿಯಾ? ಓ ಪನೊಂದುಲ್ಲೆರ್ ಅಂದೆ ಚಾ ಆಂಡಿಯೇ ಚಾ ತಿಂಡಿ ಸಿಸ್ ಪನೊಂದುಲ್ಲೆ. ದಾದ ತಿಂಡಿಯೇ ಶಾಂತ ಸಿಸ್ ಪನೊಂದುಲ್ಲೆರ್ ನಮ್ಮ ಪ್ರಸನ್ನೆ. ಸಂಗೀತಕ ಕಾಣೆಗ ನೀನು ಮೊನೆ ತುನಿ ಇನಿ ದಾದ ಆವೆರೆ ಉಂಡ ಎಂಚಿನಿ ರಕ್ಷಿತ್. ರಕ್ಷಿತ್ರ ಮಂಡೆ ಪಾಡೊಡು ಒಂಜಿ. ಶಾಂತ ಸಿಸ್ ಪನೊಂದುಲ್ಲೆರ್. ಚಪಾತಿ ವಾ. ಶಾಂತ ಸಿಸ್ ಟಿಫಿನ್ ಆಂಡ ಕೇನೊಂದುಲ್ಲೆರ್. ಎಂಕ್ ಸಂಕಷ್ಟಿ ಅರೆಗ್ ಪೂರಿ ಪನೊಂದುಲ್ಲೆರ್. ಎಂಕ್ಲೆ ದೋಸೆ. ಇನಿ ಸಂಕಷ್ಟಹರ ಚತುರ್ಥಿ ಅತೆ. ಲೈಕ್ ಕೊರಿಯೆ ಪನೊಂದುಲ್ಲೆರ್. Thank you, thank you, thank you so much. Hi simple ಪನೊಂದುಲ್ಲೆರ್. ಪ್ರಸಾದನೆ supporting ಅಲ್ಲಿದ್ದಾರೆ. Thank you ಪ್ರಸಾದನ, thank you, thank you, thank you so much. ಎನ್ನ ಆತುಜಿ ಚಾಯ್ ಇನ್ನ ಆಂಡೆ ಅಕ್ಕ. ಎಂಕ್ಲ ಆಂಡಿ ಆಂಡ್ ದೋಸೆ ಇನಿ. ಆ ಅಂದು ಪನೊಂದುಲ್ಲೆರ್. ಅಂದಿನಿ ಸಂಕಷ್ಟಹರ ಚತುರ್ಥಿ ಮಾತೆರ್ಗ್ಲ ಸಂಕಷ್ಟಹರ ಚತುರ್ಥಿಯ ಶುಭಾಶಯಗಳು. ಹಾಯ್ ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಪ್ರಸಾದನ್ನ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆರ್ ಜೆಸೋಂದೇರ್ ಜೆಸೋಂದೇರ್ ಇತ್ತೆ ಇನಿ ಊರು ಭಸ್ಮ ಸಂಗೀತಕ್ಕ ನಮ್ಮ ಮೋನಿತ್. ಈ ಸಿಂಪಲ್ ಬಾಯ್ ನನ್ನ ಹೇಮಂತ್ ಬರ್ತೀರ. ಹಾಯ್ ಬಂತು ಎಲ್ತೊಂದು ಬರೋದಿಲ್ಲ ದಾದಿ ಹೇಮಂತ್. ಸಿಂಪಲ್ ಬಾಯ್ ಶಾಂತಕ್ಕ ಬರೋದಿಲ್ಲೇರು. ಶಾಂತ ಸಿ ಸಾಂಡ ಚಾಕೇನೊಂದುಲ್ಲೇರು. ಹೇಮಂತ್ ಅಲೆ ಬರ್ಪಿನಿ ಹೇಮಂತ್ ಬರ್ಪಿನಿ ಬಾಯ್ ಪನ್ಪಿನಿ ಹೇಮಂತ್. ಎಂತದ ಹೇಮಂತ್ ನಿನ್ನದು ಸುಮ್ಮನಿಲ್ಲದಿದ್ರೆ ಬಾಯ್ ಅಂತ ಹೇಳುದು ಬಂದ ತಕ್ಷಣ. ಸಂಕಷ್ಟಾರ ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ದಾಲ ತಿನ್ಪುಜರೆ ಶಾಂತ ಸಿಸ್ ಬಯ್ಯ ಮುಟ? ರಾತ್ರಿ ಮುಟ ದಾಲ ಇಜ್ಜ? ಫ್ರೂಟ್ಸ್ ಎಲ್ಲ ತಿನ್ಪುಜಾರ ಮಧ್ಯಾಹ್ನ? ಹೇಮಂತ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದಣ್ಣ. ಶ್ರೀಗಂಧ ಸೀಮೆಯಲ್ಲಿ ನೀ ನಡೆದು ಬರಲು ಅಲ್ಲಿ ದಾಯಿ ಬಾಯಿ ಹೇಮಂತ್. ಹೇಮಂತ್ ಒಂಜಿ ಭಯಂಕರ ಮಾರೆ ಬಾಯಿ ಪರೊಂದು. ಯಾಕೆ ಹೇಮಂತ್ ಬಾಯಿ? ಉಪವಾಸನ ಸಹ ಶಾಂತ ಸಿಸ್ ಪನೊಂದುಲ್ಲೇರು. ಮಧ್ಯಾಹ್ನ ಫ್ರೂಟ್ಸ್ is ಅಂದಂದು ಎಂಕುಲಂಚೇರಿ ಮಧ್ಯಾಹ್ನ ಫ್ರೂಟ್ಸ್. ಹೇಮಂತ್ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಹೇಮಂತ್ ಪನೊಂದುಲ್ಲೇರು ಶಾಂತ ಸಿಸ್. ಪ್ರಸಾದನ್ನೆಲ್ಲ ಹೇಮಂತ್ ಗಾಯ ಪನೊಂದು ಯಾನ್ ನಾನ ಇಜ್ಜಿ ಏರೊಟ್ಟಿಗೆಲ. ಈ ಹೇಮಂತಿನ ಡೈಲಾಗ್ ಭಯಂಕರ ಡೈಲಾಗ್ ಒಂದು. ವೈಟಿದ ರೈಸ್ ಇದಿನ ಡೈಲಾಗ್ ಪಂಡ ಉಂದೆ ಹೇಮಂತನ ಯಾನ್ ನನ ಇಜ್ಜಿ ಏರೊಟ್ಟಿಗೆಲ ಅಂದ್. ಈರು ಪತ್ತದರ ಸಿಸ್ ಪತ್ವೆ ಯಾನ್ ಅಂಗಾರತ್ ಸಿಸ್ ಯಾನ್ ಮಾತಲ ಪತ್ವೆ ತಿಂಗೊಲ್ ತಿಂಗೊಲ್ ಬತ್ತಿನಲ್ಲ ಪತ್ವೆ ಪೂರ. ಅಂಗಾರಕ ಪಂದತ್ ಮಾತಲ ಪತ್ವೆ ಅಂಚ ದಾನೆ ಹೇಮಂತ್ ಕೇನೊಂದುಲ್ಲೇರು. ಅಭಿ ಅವರು ಬಂದ್ರು. ಹಾಯ್ ಅಭಿ ಅವರು, welcome, good morning ಅಂತ ಹೇಳ್ತಾ ಇದ್ದಾರೆ ಅಭಿ ಅವರು. ಚಾ ಪರಿಯರ ಹೇಮಂತ್ ಅಂತ ಕೇಳ್ತಾ ಇದ್ದಾರೆ. ದುರ್ಗಾ ಸಿಸ್ ಟಿಫಿನ್ ದಾದೆ ಎಂಗ್ಲಿಗೆ ಜೋಕ್ಲೆ ದೋಸೆ ಯಾನ್ ಕಾಂಡೆ ತಿನ್ಪುಜ್ಜಿ ದಾಲ ಸಂಕಷ್ಟಿ ಪದ್ಧತಿ ನಾನಿ ದಾಲ ತಿನ್ಪುಜ್ಜಿ ಯಾನ್ ಕಾಂಡೆ ಬೊಕ ಮಧ್ಯಾಹ್ನ ಫ್ರೂಟ್ಸ್. ಹೇಮಂತ್ ಎನಡ ಪಾತೆರುಜೇರು ಪನೊಂದುಲ್ಲೇರು. ದಾನೆ ಹೇಮಂತ್ ಪಾತೆರುಜೇರು? ಹೇಮಂತ್ ಪ್ರಸಾದಣ್ಣಡ ದಾಯ ಪಾತೆರುಜೇರು ಪಲ್ಲೆ? ಯಾಕೆ ಮಾತಾಡೋದಿಲ್ಲ ಪ್ರಸಾದಣ್ಣನ ಹತ್ರ? ಶಾಂತಿ ಸೂಪರ್ ಪನೊಂದುಲ್ಲೇರು, ಗುಡ್ ಪನೊಂದುಲ್ಲೇರು. ಶಾಂತಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you thank you. Wonderful ಪನೊಂದುಲ್ಲೇರು. Thank you thank you thank you thank you ಶಾಂತಿಸ್, thank you thank you so much. ಇರೇದಾದೆ ಬಾನ್ವಿ sis tiffin ದಾದ ಮಲ್ತಾರು? ಹೇಮಂತ್ ಏನಡ ಕೋಪಗೆ? ಹೇಮಂತ್ ಪೂಣ ಅಂದಿ ಹೇಮಂತ್ ಪೋಯಿರ್ ತೋಜುಡು. ಹೇಮಂತ್ ಪ್ರಸಾದಣ್ಣಡ ದಾಯ ಕೋಪ? ಯಾನ್ ಗ್ಯಾಸ್ ದಿಕ್ಕೆಲ್ ಪೊತ್ತುಜಿ ಅಂದ್ ಮಂಡೆ ಬೆಚ್ಚರ್ ಉಲ್ಲೆ ದಾದ ಶಾಕ್ ತಿನಿಯರಕಿನ. ಯಾನ್ ಗ್ಯಾಸ್ ದಿಕ್ಕೆಲ್ ಪೊತ್ತುಜಿ ಅಂದ್ ದಾಯ ಪೊತ್ತುಜಿ ಮಾರ್ರೆ ಸಿಂಪಲ್ ಬಾಯ್. ದಾದ ಚಾಕ್ ತಿನಿಯರಕೇನು ಮಾರ್ರೆ ಬಕ್ಕ ಕಾಣೆ ಪನಿ ಬಕ್ಕ ಚಾಕ್ ತಿನ್ರೆಕೆ ನೋಡೆ ಆಪುಂಡು ಮಾತೆರ್ಲ ಮಲ್ಪೇರು. ಇನಿ ಇಜ್ಜಾಂಡೆ ಲೈವ್ ಬಾನ್ವಿ ಸಿಸ್ ಕೇನೊಂದುಲ್ಲೆರ್. ಶಾಂತ ಸಿಸ್ ಸಂಗೀತ ಅಕ್ಕ ಯಾನ್ ಇತ್ತೆ ಲಕ್ಕಿನಿ ದಾಯಗ ಯೂಟ್ಯೂಬ್ಗೆ ಬತ್ತೆ ಬನ್ನಾಗ ಈರ್ನ ಲೈವ್ ಆವೊಂದುಂಡು. ಕಾಂಡೆ ಕಾಂಡೆ ಯೂಟ್ಯೂಬ್ ಈರ್ನನೇ ದರ್ಶನ ಬರೋದುಲ್ಲೇರು. ರಕ್ಷಿತ್ ಅತ್ತಿ ಏನಾಡ್ದು ಅವ್ಳು ಗೋಡೆ ಪೂರ ತೂತಿಜಾರ ಈರ್ ಅತ್ ನಮ್ಮ ಪಾತೆಲ್ಲ ಫಸ್ಟ್ ಲಕ್ಕಿ ಬೆಡಿಗೆ ಮೊಬೈಲೇ ತೂಪಿನತೆ ಮೋನೆ ಸಮೇತೆಲ್ಲ ದೆಕ್ಕುಜೆ. ಫಸ್ಟ್ they lucky ಬೆಡಿಗೆ ಮೊಬೈಲ್ ಕೈಟ್ ಬರ್ತದ್ದು ತೂವೊಡಾಪುಂಡು ನಮಗೆ. ಅವು ಒಂಜಿ ಅಭ್ಯಾಸ ಭಯಂಕರತೆ ಒವು ಇಜ್ಜಿರಲ್ಲ. ಫಸ್ಟ್ ಮೊಬೈಲ್ ಕೈತಲುಂಡ ತೂದು ಫಸ್ಟ್ ಯೂಟ್ಯೂಬ್ ವಾಟ್ಸಪ್ ಪೂರ ಆನ್ ಮಲ್ಪುನನೇ ಬೇಲೆ, ಬೊಕ್ಕ ಇಲ್ಲದ ಬೇಲೆ ಅತೆ ಮಾತೆರೆಗ್ಲ. ಸೌಂದರ್ಯ ಸೀಮೆಯಲ್ಲಿ ನೀ ನಡೆದು ಬರಲು ಅಲ್ಲಿ. ಹೇಮಂತ್ ದಾಯ ಪಾತೆರುಜೆರ್? ಹೇಮಂತ್ ಪೋಯಿರಿ ಬೇಲೆ ಉಂಡು ತೋಜೊಡು ಇಜಿನ ಪೋಪುಜೆರಾರ್ ಹೇಮಂತ್ ಅಂಚ. ಹೇಮಂತ್ ಉಲ್ಲರೆ ಕೆಲವೊಂದು ಇಜ್ಜಿ ಹೇಮಂತ್ ಇಜ್ಜಿರೆ ಎನ್ನಂದ ಹೇಮಂತ್ ಇಜ್ಜಿರು. ಈತ ಫಸ್ಟ್ ಲೈವ್ ಈರ್ನನೆ ಅಕ್ಕ ಪನೊಂದುಲ್ಲೇರು. ಸಂಗೀತ ಅಕ್ಕ ಬರ್ಸ ಇಜ್ಜ ಕೆಲವೊಂದುಲ್ಲೇರು. ಬರ್ಸ ಇಜ್ಜಿ ಇನಿ, ಬರ್ಸ ಇಜ್ಜಿ ಇವತ್ತು, ಬರ್ಸ ಇಲ್ಲ. ಪ್ರಸಾದ್ ಚಾ ಅಂಡೆ ದಾದೆ ತಿಂಡಿ ಕೆಲವೊಂದುಲ್ಲೇರು. ಪ್ರಸಾದ್ ಬ್ರೋ ಚಾ ಅಂಡೆ ದಾದೆ ತಿಂಡಿ? ಬರ್ಸ ಇಲ್ಲ ಇವತ್ತು, ಮುಗಾಲುಂಟು. ಯಾವಾಗ ಬರ್ಸ ಬರುವುದು ಅಂತ ಗೊತ್ತಾಗುದಿಲ್ಲ, ಬರ್ತದೆ ಮಾತ್ರ ಬರ್ಸ ನೋಡಿ. ಮುಗಾಲುಂಟು. ಇಜ್ಜಿ ಸಿಸ್ ನನ ಪೋಡು ಪೋತುಜಿ ಪೋತುಜಿ ಪೋಪ ನನ ಪೋಡು. ನೀರು ಪೋದು ಬರ್ತಾರಾ? ಅಲ್ಪ ಮುಟ್ಟನೆ ಟೆಂಪಲ್. ಶಾಂತಿ ಯಾನ್ ಜೆಸೊಂದು ಚಾ ಮಲ್ತ್ ಕೊರ್ಲೆ ಶಾಂತಿ ಸಿಸ್. ಅಂದಂದು ಅರೆಗ್ ಒಂಜಿ ಬೆಡ್ ಕಾಫಿ ಕೊರ್ಲೆ ಮಾರ್ರೆ ಪ್ರಸಾದಣ್ಣಗ್. ಆ ಜೆಸೊಂದೇರು ಏನ ರಡ್ಡ್ ದೋಸೆ ಒರಿದನಿ ಪ್ರಸಾದಣ್ಣ. ದೋಸೆ ಯಾಕೆ ಕೊರ್ತೆ ಪ್ರಸಾದಣ್ಣಿ? ತೆಂಗಿನೇರ್ಪೇರು ನಿನ್ನ ದೋಸೆ ಬೋಡುದು. ಇನಿ ಬರ್ಸೆಜ್ಜಿ ಸಂಗೀತನ ಲೈವ್ಗ್ ಬತ್ತಾರತ ಅಂದ. ಇನಿ ಬರ್ಸೆಜ್ಜಿ ಬತ್ತಾರತ ಕಾಣೆ ಕಾಣೆ ಲೈವ್ಗು. ಪೋವೊಡು ಮೂಲಕ ಐತಲ್ ಉಂಡು ಗಣಪತಿ ಟೆಂಪಲ್ ಅಂದೆ ಸಿಸ್ ಎಂಕ್ಲೆಲ ಉಂಡು ಅಣಚೂರು ನಡ್ತೊಂದು ಪೋಡು. ದೋಸೆ ಕೋಡೆದ ದೋಸೆ ಇನಿತಾನೆ ಜೋಕುಲೆ ಶಾಲೆಗಾವಚ್ಚ ದೋಸೆ ಮಲ್ದೆ ಊರುಂಡು. ಯಾನ್ ಲಕ್ಕ ಏನನ ಲಕ್ಕ ಇನಿ ಸಂಗೀತಕ್ಕ ನಂದಂದು ಯಾನ್ ಲಕ್ಕ ಇನಿ ನಿಕ್ಲೇನ್ ಪೂರ ಯಾನೊಂಜಿ ಎನ್ ಮಂಟೆದ ಎನ್ ಮರಿತ ಒಂಜಿ ಎಲ್ರಮ್ ದೀಪೈತೆ ಲೈವ್ಡ್ ಅಂಚ ಮಾತೆರ ಲಕ್ಕದ ಕುಲ್ಲೋಡು ಪಂದ್ ಲೈವ್ಡ್ ಎಲ್ರಮ್ ದೀಪಿ. ಪ್ರಸಾದನೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅವು 4 ಪೂರಿ ಉಂಡು ಪ್ರಸಾದ್ ಬ್ರೋ ಬಲೆ ಚಾಗ ನಲ್ಡ ಆಡ 4 ಪೂರಿ ಉಂಡಿಗೆ ಅವಲ ಯಾವ ಅಂದ್ ಪ್ರಸಾದ್ ಅಣ್ಣ. ಒಂದು ತಪ್ಪು ಅಲ್ತ ಪ್ರಸಾದ್ ಅಣ್ಣ, ಕಾಡಲ್ಲಿ ಸಿಕ್ಕುವ ಸೊಪ್ಪ ಇದು, ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ ಮಾರ್ರೆ. ಕಾಂಡೆ ಚಾ ಪಡ್ತೀನಿ ಹತ್ತು ತೆರ್ಪತ್ತಿನ ಗೊತ್ತುಜ್ಜಿ ಸೊಟ್ಟು ಕೆಂಪು. ಅಯ್ಯೋ ಸಿಂಪಲ್ ಬಾಯ್ ಶಾಂತ ಯಾನ್ ಇಡೆ ಬತ್ತ ಕುಲ್ಲುಂಡತೆ ದಾದದ ಗೊತ್ತುಜ್ಜಿ ನೆಟ್ವರ್ಕೇ ಇಜ್ಜಿ ನೆಟೆ ಒಂಜಿ ಒಂಜಿ ಜನ ತೋಜೆರ್ ಇತ್ತಿನಕುಲ ಪೂರ ಬಲಿಪುಂಡು ಮಾರ್ರೆ ನೆಟೆ ಬತ್ತುಕೊಂಡು ಎಂಕ್ ಅಲ್ಪ ಕುಲ್ದು ಕೈ ಪತ್ತೊಂದು ಸಾಕಾಪುಂಡು ಕೈ ಬೇನೆ ಆಪುಂಡು ಮೊಬೈಲ್ ಪತ್ತೊಂದು. ದಾದನ ಮೂಲು ದಾದನ ಉಂಡು ಅಂಚ ಜನ ಪೋಪಿನಿ. ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತ ಸಿಸ್ ನಿಕುಲು ಒರಿಂಡ ತಿಂಡಿ ಕೊರ್ಪಿರಿ. ಅಯ್ಯೋ ಪ್ರಸಾದಣ್ಣ ಒರಿ ದಿನ ತಿಂಡಿ ಅತ್ತವು ಹೌದು ದಾದ ಗೊತ್ತುಂಡೆ ಇನಿ ಎಂಕುಲು ತಿನ್ಪು ಜತೆ ಎಂಕ್ಲೆಗೋಸ್ಕರ ಅಂದಲ ಮಲ್ಪುನು ಎಂಕುಲು ದಾದ ಪಂಡ ಇನಿ ಉಪವಾಸ ಆಯ್ನೆಡತ್ರ ಎಂಕ್ಲೆ ತಿನ್ಪು ಜತೆ ಅಂಚ ಇರ್ ನಾವು ಪಾಲ್ ಆಂಡಿನಿ ಅಂಚ ಅವು ಇರೇಗ ಅವು ಪಾಲ್ ಎಂಕಲ್ನ ಪಾಲ್ ಇರೇಗಿನಿ ಇನಿ ಉಪವಾಸ ಎಂಕ್ಲೆಗ್ ಅಂಚ. ಅತಿ ಶಾಂತ ಸಿಸ್ ಒರಿ ದಿನ ಪೂರ ದಾಲೇಜಿ ಒರಿ ದಿನ ಎಂಕುಲು ತಿನ್ಪ ಎಂಕುಲು ಮಧ್ಯಾಹ್ನ ಆಂಡಲ ತಿನ್ಪ ಒರಿ ದಿನ ಬಯ್ಯಾಂಡಲ ತಿಂದು ಖಾಲಿ ಮಲ್ಪ ಎಂಕುಲು ಪೊಂಜೋಲು ಎಂಕುಲು ಒರಿ ಪೋಜೆ ದಾಯೆ ದಕ್ಕುಜಿ ಎಂಕುಲು ಒಣಸುಂಪಿನ ಬದಲು ಅವೇನು ತಿನ್ಪ ಅಂಚ. ಅದೇ ಸಿಸ್ ಇನಿ ತೆಂಗಲ ಪಾಲ್ ಪೂರ ಇರೇಗಿನಿ ಇನಿ ಪೂರ ಉಪವಾಸ ಇರೋಲ್ಲ ಎಂಕುಲು ಪೊಂಜೋಲು ಪೂರ ಇಡೀ ಆ ಹೆಚ್ಚು ಜನ ಪಂಡ ನಮ್ಮ ಕರ್ನಾಟಕದ ಹೆಚ್ಚು ಜನ ಸಂಕಷ್ಟ ಚತುರ್ಥಿ ಪತ್ತುವೇರು ಇನ್ನಿತ ದಿನ ಅಂಗಾರಕ ಸಂಕಷ್ಟ ಪತ್ತುವೇರು ಅಂಚ ಮಾತ ಪೊಂಜೋಲು ಇಂತ ಉಪವಾಸ ಉಪ್ಪೇರಿತ್ತೆ. ನೆಟ್ವರ್ಕ್ ಸರಿ ಉಂಡು ನೀರು ಕೊಲ್ಲುದಿನ ಗಲಿಗೆ ಎಡ್ಡೆಜ್ಜಿ ಆದುಪ್ಪುಯೆ ಸಿಂಪಲ್ ಅಂಚ ಉಪ್ಪು ನನ್ನ ಗಲಿಗೆ ಕೇಂದು ಕುಲ್ಲೋಡು ಆಪುಂಡು ತೋಜೋಡು ಅತೆ ಸಿಂಪಲ್ ಆದುಪ್ಪ ಅದು ಪ್ರಸ್ತ ನೀರು ಬುಳಿಪುಣದ ಆಲೆಜ್ಜಿ ಐಟ್ ಬುಳಿಪುಣದ ಆಲೆಜ್ಜಿ ಫ್ರೆಶ್ ತಿನ್ರೆಗಲ್ಲ ಇನಿತ್ತನೆ ಎಪ್ಪ ಎಪ್ಪದ ಇಜ್ಜಿ. ಈ ಸಿಂಪಲ್ ದಾದ ಕಾಂಡೆ ಅಂಚ ಸಿಂಪಲ್ ಭಯಂಕರ ಆಪುಂಡು ಕಾಲೆ ಕಾಲೆ ಆರ್ ಅಂಚನೆ ಬಾತೇನೆ ಸಿಂಪಲ್ ಅಂಚನೆ ತುಲೆ ಇತ್ತೆ ಜನಲ ಪೋಯೆರ್ ಮಾರ್ರೆ ನಾನೇ ತಯಾರು ಕೂಡ ಆ ಜಾಗಗೆ ಪೋಡ ಆಪುಂಡು ಎಲ್ಲ ಬರೋಡ ಆಂಡ. ನೀರು ಉಪವಾಸ ದೀಪುಣ ಅಯ್ಯೋ ದೇವಾ ಸಿಂಪಲ್ಗೆ ಯಾನ್ ಉಪವಾಸ ದೀಪುಣ ನಂಬಿಕೆನೇ ಇಜ್ಜತೆ ಸಿಂಪಲ್ ದಾಯಿ ಯಾನ್ ಉಪವಾಸ ಉಪವಾಸ ಪತ್ತೆರ ಬಲ್ಲಿಯ ಸಿಂಪಲ್ ಕಾಪುಣಿ ಯಾನ್ ತಿಂದು ತಿಂದು ತೋರ ಆತಿನಿಂದ ಆಪುಂಡು ಸಿಂಪಲ್ ಅತೆ ಇಜ್ಜಿ ಸಿಂಪಲ್ ಯಾನ್ ತಿಂದು ತಿಂದು ತೋರ ಆತಿನ ಅತ್ತು ದಾದ ಪಂಡ ಎನ್ನ ಫಸ್ಟ್ದ ಮಗನ ಪೆದ್ದಿನಾಂಗಲ ಒಂತೆ ಪ್ರಾಬ್ಲಮ್ ಆತನ ಐಕ್ಲೆ ಯಾನ್ ಇಂಜೆಕ್ಷನ್ ತೊಂದಿತ್ತೆ ಪಂಡ ದಾದ ಪಂಡ ಅವು ಯಾನ್ ರೈಲ್ಡ್ ಬತ್ತೀನಿ ಎಂಕುಲು ಗುಜರಾತ್ರ್ದು ಅಪಗ ದಾದ ಪಂಡ ಹಿಂಗೆ ಬೇರಿ ಬೇನೆ ಲಕ್ಕಿನಿ ಆ ಬೇರಿ ಬೇನೆಗ್ ಅಪಗ ಯಾನ್ ಪ್ರೆಗ್ನೆಂಟ್ ಆದಿತ್ತೆ ಮೂಜಿ ಮಂತ್ದ ಅವು ಯಾನ್ ಅವ್ಲ್ಕ್ ಸರಿ ತಿನ್ನೊಂದಿತ್ತಿಜಿ ಕಕ್ಕುನ ಪೂರ ಇತ್ತಿನ ಅಂಚ ಅವ್ಲು ಬಾ ಮೂಲು ಬತ್ತದ ಬೊಕ್ಕ ಬೇರಿ ಬೇನೆ ಎಂಕ್ ಲಕ್ಕೆರೆ ಪೂರ ಆದಿತ್ತಿಜಿ ಅಪ್ಪ ಅಪಗ ಇಂಜೆಕ್ಷನ್ ಕೊರ್ದಿತ್ತೆರ್ ಅಪಗಲ ಅವು ಪೂರ ದಾದ ಗೊತ್ತಿಲ್ಲ ಇಂಜೆಕ್ಷನ್ ಪೂರ ರಿಯಾಕ್ಷನ್ ಆದಾದ್ ಪೆದಿ ಬೊಕ್ಕ ನಮ್ಮ ತೋರ ಆಪು ಅಂತೆ ಅಂಚ ತಿಂದು ತಿಂದು ತೋರ ಆತಿನ ಅತ್ತು. ರಾಹುಲ್ ಬರ್ತೀರಾ hi Rahul welcome like done ಅಂತ ಹೇಳ್ತಾ ಇದ್ದಾರೆ. Thank you Rahul, thank you so much. Hi Rahul bro ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರದ್ದು ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಆಗಿದೆ ಆಗಿದೆ ತಿಂಡಿ ಆಗಿದೆ ಇವತ್ತು ಎಲ್ಲರದ್ದಾಗಿದೆ. ಪ್ರಸಾದನ್ನ ಒಬ್ಬರು ಬಾಕಿ ಇದ್ದಾರೆ, ಅವರಿಗೀಗ ಶಾರದಾ ಸಿಸ್ಟರ್ ಲೆಕ್ಕದಲ್ಲಿ ಪೂರಿ ಉಂಟು, ನನ್ನ ಲೆಕ್ಕದಲ್ಲಿ ದೋಸೆ ಉಂಟು, ಹಾಗೆ ಅವರದ್ದು ಕೂಡ ಈಗ ಆಗ್ತದೆ ಚಹಾ ತಿಂಡಿ. ಶಾಂತಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಂ ರಾಹುಲ್ ರಾಹುಲ್ ಸಿಂಪ್ಲಿ ಅಂತ ಹೇಳ್ತಾ ಇದ್ದಾರೆ, ಸಿಂಪ್ಲಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್. ಒಡೆ ಪೋಯಿರ್ ಮಾರ್ರೆ ಏರ್ ಇಜ್ಜಾರ ಏರ್ಲ ಇಜ್ಜೇರ ಎಲ್ಲಿ ಹೋದ್ರಿ ಎಲ್ಲ ಕೂಡ? ಎನ್ನ ಬೊಡೆದಿಲ್ಲ ಅಂಚೆ ಸಪೋರ್ ಇತ್ತಲ್ಲ ಪೆದ್ದಿ ಬೊಕ್ಕ ಫುಲ್ ಗ್ಯಾಸ್ ತಂಡೆ ಆತು. ಅಂದಂದ ಹೌದಾದ ಒಂದು ಕೆಲವೊಂಜಿ ಮರ್ದುಡ್ಲ ಆಪುಂಡು, ಕೆಲವೊಂಜಿ ಇಂಜೆಕ್ಷನ್ ಆಪುಂಡು. ಅಂಚ ಪೆದ್ದಿ ಬೊಕ್ಕ ಬೊಕ್ಕ ಸಪುರ ಆಯೆರೆ ಆಪುಜಿ. ಹೊರ ತೋರಣ ಬೊಕ್ಕ ಬಿಲ್ಕುಲ್ ಸಪುರ ಆಯೆರೆ ಆಪುಜಿ. ಅಂಚ ನಮ್ಮ ಮನ್ಪಿನಿ ತಿಂದುದು ಒಂದು ಅದು ತಿನ್ಪಿದ್ದದೆ. ನಮ್ಮ ತಿನ್ಪಿನಿ ಏತ್ಲ ಆತೆ ಲೆಕ್ಕದನೆ ತಿನ್ಪಿನಿ. ಅಂಚ ಎಂಕ್ಲೆಡ್ ಉಪ್ಪು ಕಮ್ಮಿ, ಚೂರು ಕಜಿಪು ಜಾಸ್ತಿ. ಅಂಚ ಶಾಂತ ತೆಲ್ತೊಂದುಲ್ಲೇರು. ಉಗ್ರಾಮ್ ನಮಸ್ತೆ ಪನೊಂದುಲ್ಲೇರು. Simple boy. Sandy, Sandy TV ಅವ್ರು ಬಂದ್ರೆ. ಹಾಯ್ ಸಂಡಿ, welcome. Hi sister ಅಂತೇಳಿ ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡದಿದ್ರೆ ಸಂಡೇ ಟಿವಿ ಅವರೇ. 10 like. Okay okay, thank you, thank you, thank you, thank you so much. ಸಂಗೀತಕ್ಕ, ಬೊಕ್ಕ ದಾದೆ ವಿಶೇಷ? ವಿಶೇಷ ದಾಲೆಜ್ಜಿ ರಕ್ಷಿತ್. ಇನಿ ಅಂಗಾರಕ ಸಂಕಷ್ಟ ಚತುರ್ಥಿ. ಅಂಚ ಮಾತ ಪೊಂಜುಲ್ಲ ಉಪವಾಸ ಪತ್ವೇರು, ಎಂಕುಲ ಪತ್ವ. ಅಂಚ ತಿನ್ಪುನ ಕಮ್ಮಿ, ನುಪ್ಪುನ್ ಗೆತ್ತೊಂದು ತಿನ್ಪುನಿ. ತಿನ್ಪುನ ಕಮ್ಮಿ, ನುಪ್ಪುನ್ ಗೆತ್ತದು ತಿನ್ಪಿನಿ. ಅಂದ್ರೆ ನುಪ್ಪುನ್ ಗೆತ್ತದು ಕಜಿಪ್ ತಿನ್ಪಿನಿ. ಕಜಿಪಾಡ ತಿನ್ಪ ಎಂಕುಲು. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you Sandy sis, thank you. Like ಕೊಡದವರು like ಕೊಡಿ ಆಯ್ತಾ? ಸೂಪರ್ ಲೈವ್. ಬಕ್ಕ ವಿಶೇಷ ಭಾವ ಉಪವಾಸ? ಆರು ಉಪವಾಸ ದಾಯಿ? ಭಾವ ಉಪವಾಸ ಇಜ್ಜಿ. ಬಾವಾಗ ಇತ್ತೆ ಮಲ್ಪೆರುಂಡು ದಾಲ್ ರೈಸ್, ಮೀನ್, ಫಿಶ್ ಫ್ರೈ ಮಲ್ಪೆರುಂಡು ಬಾವಾಗ. ಯಾನ್ ಉಪವಾಸ. ರಕ್ಷಿ ಆಯ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಲೈವ್ ಅಂತ ಹೇಳ್ತಾರೆ. ಏನ್ ರಕ್ಷಿ, ಬಾವ ಉಪವಾಸ ಪತ್ತು ಜೀರ್ ಮಾರ್ರೆ ಬಾವ. ಸೂಪರ್ ಲೈವ್ ಅಂತ ಹೇಳ್ತಿದ್ದೆ. Thank you Rahul, thank you so much. ಆನು ನೀನು ಉಪವಾಸ ಇಪ್ಪೊಲಿನ? ಆ ಉಪ್ಪೊಲಿ ಇಪ್ಪೊಲಿ. ಪತ್ವೇರು ಪತ್ವೇರು ಆನುಲು. ಅಂಗಾರಕ ಸಂಕಷ್ಟ ಪತ್ವೇರು. ಮಸ್ತ್ ಜನ ಪತ್ವೇರು ಆನುಲು. ಹಾಯ್ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Rahul, thank you so much. ಆನುಲ್ಲ ಪತ್ವೇರಿ ಇಂಥ ದಿನ ದೇವಸ್ಥಾನ ಇತ್ತೆ. ದೇವಸ್ಥಾನ ಪೋಲಿಗೆ ಇಂಚ ರಶ್ ಉಪ್ಪುಂಡು ಗೊತ್ತಿನಿ. ಅಂಗಾರಕ ಸಂಕಷ್ಟತೆ ಮಸ್ತ್ ರಶ್ ಇನಿ ದೇವಸ್ಥಾನ. ಕಾರ್ ಪಾಟೆ ಜಾಗ ಅಪ್ಪುಜಿ, ಜಾಗ ಒಂದು ಮಲ್ಪರೆ ಅಪ್ಪುಜಿ. ಶಾಲೆ ಪೋಪಿನ ಜೋಕುಲ ಕೆಲವರು ಪೊಂಜೋಕುಲು ಪತ್ವೇರು. ರಾಹುಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much, thank you, thank you Rahul ಅವರೇ. ಮದಿಮೆ ಆಯ್ ಬೊಕ್ಕ ಆನುಲಿಗೆ ಸಂಕಷ್ಟನೇ ಅವು ಬೇತೆ ಒಂದು ಉಪವಾಸ. ಮನಶ್ರೀ ಅವ್ರು ಬಂದರು. ಹಾಯ್ ಮನಶ್ರೀ, welcome. Coffee ಆಯಿತಾ ಅಂತ ಕೇಳ್ತಾ ಇದ್ದಾರೆ. ಕಾಫಿ ಆಗಿದೆ ಮನಶ್ರೀ ಅವ್ರು, ನಿಮ್ದಾಯ್ತಾ ಕಾಫಿ? ಎಂತ ತಿಂಡಿ ಮನಶ್ರೀ? ತಿಂಡಿ ಆಯಿತಾ? ಇವತ್ತು ಸಂಕಷ್ಟ ನಂದಾಯಿತು ತಿಂಡಿ. ತಿಂಡಿ ಆಗಿದೆ ದೋಸೆ. ನಾಂತಲ್ಲ ಇವತ್ತಲ್ಲ, ಇವತ್ತು ಉಪವಾಸ ಅಂದೆ. ಮುಲ್ಪ ಪೂರ ಮಲ್ಪುಜೆರಕ್ಕ, ಮೂಜಿ ಪೊರ್ತುಲ ತಿನೊಂದಿಪ್ಪೇರು. ಇಜ್ಜಿಜ್ಜಿ ಮಲ್ಪೇರು ಮುಲ್ಪ. ಕೆಲವು ಮಸ್ತ್ ಜನ ಆಂಜೋಲು ಪತ್ತುವೇರು ಮುಲ್ಪ ಸಂಕಷ್ಟ ಉಪವಾಸ. ಏನು ಅಮ್ಮ ತಿಂಡಿ ಕೊರ್ಪುಜೆರು, ಎನ್ನ ಅಮ್ಮ ತಿಂಡಿ ಕೊರ್ಪುಜೆರು ಅಂದ. ಹೌದಾ? ಎಂಕುಲು ಬೇತಾಗ ಮಲ್ತು ಕೊರ್ಪೆ. ಅಮ್ಮ ಉಪವಾಸ ಪತ್ತಾರೆ. ಅಮ್ಮ ಇತ್ತೆ ಉಪವಾಸ ಪತ್ತುಂದಾಯಿ, ಯಾರಿಗೂ ಹುಷಾರಿಜ್ಜದಿತ್ತೆ. ನಿಮಗೆ ಮಳೆ ಇದೆಯಾ ಅಂತ ಕೇಳಿದೆ. ಇಲ್ಲ ಇಲ್ಲ, ಮಳೆ ಇಲ್ಲ. ಇದು ಗಾಡಿಯೆಲ್ಲ ಹೋಗ್ತಾ ಇದೆ. ಮಳೆ ಇಲ್ಲ ಬಂದ್ರೆ ಮುಗಲ್ ಇದೆ. ಮುಗಲ್, ಮುಗಲ್ ಅಂದ್ರೆ ಮೋಡ ಕವಿದ ವಾತಾವರಣ ಇದೆ. ಪಿಂಕಿ ಓಂಡಿಯೇ? ಪಿಂಕಿ ಪಿಂಕಿ ಪತ್ತ ಇಜ್ಜಿ ಮಾರ್ರೆ. ಟಿಫಿನ್ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. I am sub Rahul brother channel sister. Okay okay ಸ ರಾಹುಲ್ ರಾಹುಲ್ ಅಲ್ಲ, ಸ್ಯಾಂಡಿ ಟಿವಿ ಇಲ್ಲ ಇರುತ್ತೆ ಯಾರನ್ನ ಒಂಜಿ ಚಾನಲ್ ಅದನ್ನ ಪ್ರಾಬ್ಲಮ್ ಉಂಡುಗೆ ಒಂದು ಕುಡೊಂಜಿ ಚಾನಲ್ಗೆ ಯಾರನ್ನ. ಅಂಚ ಆಯ್ತು, ನೀವು ಸ್ಟಾರ್ಟ್ ಮಾಡ್ತೀನಿ ಚಾನಲ್. ಅಂಚ ಆರ್ ಇರೆಗ್ ಗಿಫ್ಟ್ ಕೊಡ್ತೇನೆ, ಒಂಜಿ ರಿಟರ್ನ್ ಮಲ್ಪಲೆ ರಾಹುಲ್. ಅಂದ್ ಮುಗಲಿಯೇ ಅದು? ಅವು ತುಳುಟು ಮುಗಲ್. ಅವು ನಮ್ಮ ತುಳು ಮತ್ತೆ ಕನ್ನಡ ಮಿಕ್ಸ್ ಅಲ್ಲ ನಮ್ದು ಚಾನಲ್, ಹಾಗೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಆರು ಫ್ರೂಟ್ ತಿನ್ಪೇರ ಅಂದಂದು, ಫ್ರೂಟ್ ತಿನ್ಪೇರ ಅಂದಂದು, ಫ್ರೂಟ್ ತಿನ್ಪೇರಾ? ಫ್ರೂಟ್ ತಿನ್ನಮಲ್ಲಿ. ಗುಡ್ ಲೈಫ್ ಸಿಸ್ಟರ್ ಅಂತ. Thank you, thank you Sunday, thank you. Mughal ಹತ್ತು ಮಾರ್ರೆ, ಮೋಡ. ಹೌದು, ನಾನು ಮುಗಲ್ ಅಂದ್ರೆ ತುಳುವಲ್ಲಿ ಹೇಳಿದ ಸಿಂಪಲ್. ಮೋಡ ಕವಿದ ವಾತಾವರಣ ಅಂತ ಮತ್ತೆ ಹೇಳಿದ್ದೀನಲ್ವ ಕನ್ನಡದಲ್ಲಿ. ಅದು ಮನಸ್ಸಿಗೆ ಅರ್ಥ ಆಗ್ತದೆ ನಮ್ಮ ತುಳು ಅಲ್ವಾ ಮನಶ್ರೀ? ಮನಶ್ರೀ ತುಳು ಕಲ್ತು ಈಗ ಅರ್ಥ ಆಗ್ತದೆ. ಈಗ ನನ್ನ ಲೈವ್ಗೆ ಬಂದು ಬಂದು ಮನಶ್ರೀಗೆ ಸ್ವಲ್ಪ ಸ್ವಲ್ಪ ಅರ್ಥ ಆಗಿದೆ, ತುಳು ಯಾವುದು ಕನ್ನಡ ಯಾವುದು ಅಲ್ವಾ ಮನಶ್ರೀ? ಈಗ ಎರಡು ಭಾಷೆಯನ್ನು ಮಿಕ್ಸ್ ಮಾಡಿ ಮಾತಾಡೋದಲ್ಲ ನಾವು, ಅದಕ್ಕೆ ಅರ್ಥ ಆಗ್ತದೆ ಮನಶ್ರೀ ಅವರಿಗೆ. Thank you Manashree, thank you so much. ಕೆಪ್ಪಿಗೆ ಏರ್ ಕೆಪ್ಪಿ ಈರ್ ಕೆಪ್ಪಿ, ಹೌದೌದು ನೋಡಿ ಮಕ್ಕ, ಮತ್ತೆ ನೋಡಿ ಮನಶ್ರೀ ಹೇಗೆ ಹೇಳಿದ್ದಾರೆ ನೋಡಿ, ಮತ್ತೆ ನನಗೆ ಗೊತ್ತಾಯ್ತು ಮನಶ್ರೀಗೆ ಅರ್ಥ ಆಗ್ತದೆ. ಹೌದು, ಸಿಂಪಲ್ ಬಾಯಿಗೆ ಎಂತ ಕೂಡ ಅರ್ಥ ಆಗುದಿಲ್ಲ, ಕರ್ಮ. ಸಿಂಪಲ್ ಕೆಪ್ಪೆ ಅಲ್ಲಿ ಸಿಂಪಲ್ ಬಾಯಿಗೆ ಅರ್ಥ ಆಗುದಿಲ್ಲ, ಯಾವುದು ಕೂಡ ಅರ್ಥ ಆಗುದಿಲ್ಲ, ಎಲ್ಲ ಬಿಡಿಸಿ ಬಿಡಿಸಿ ಹೇಳ್ಬೇಕು ಅವರಿಗೆ. ರಿಟರ್ನ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸಂಡೇ ಟಿವಿ, ರಿಟರ್ನ್ ಡನ್. ಸ್ವಲ್ಪ ಹೇಳಿಕೊಟ್ಟರೆ ಎಲ್ಲ ಗೊತ್ತಾಗ್ತದೆ. ಹೌದೌದು, ಖಂಡಿತ ಖಂಡಿತ ಹೇಳಿಕೊಡ್ತೇವೆ, ಖಂಡಿತ. I like your language sister, I am from Tirupati sister, my name is Gautami sister. Okay okay Sunday TV, thank you so much. ನಮ್ಮ ಭಾಷೆಯನ್ನು ಇಷ್ಟಪಡ್ತೀರಲ್ಲ, ಅದುವೇ ನಮಗೆ ತುಂಬ ಇಷ್ಟ. ಓಕೆ, ಭಾಷೆ ಎಲ್ಲ ಕೂಡ ಇಷ್ಟವೇ ನಮಗೆ, ಕೂಡ ಎಲ್ಲ ಭಾಷೆ ಕೂಡ ಇಷ್ಟವೇ. ಕೆಲವು ಮಾತಾಡ್ತೇವೆ ಸ್ವಲ್ಪ ಸ್ವಲ್ಪ, ಕೆಲವು ಮಾತಾಡಲಿಕ್ಕೆ ಬರುವುದಿಲ್ಲ, ಆದರೆ ಕೆಲವು ಅರ್ಥ ಕೂಡ ಆಗುವುದಿಲ್ಲ ನಮಗೆ. ಆದರೆ ಪರವಾಗಿಲ್ಲ, ನಾವು ನಮ್ಮ ತುಳು ಮತ್ತು ಕನ್ನಡದಲ್ಲಿ ಮಾತಾಡ್ತೇವೆ. ತಿಂಡಿ ಏಲ ಕೊರ್ಪುಜೇರು, ಗಿಫ್ಟ್ ಕೊರ್ಪೇರಿಗೆ ತಿಂಡಿ ಏಲ ಕೊರ್ಪುಜೇರಿಗೆ ಅಂದ ಅಂದ ತಿಂಡಿ ಏಲ ಕೊರ್ಪುಜೇರು ಅಂದಿ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಗಿಫ್ಟ್ ತಿಂಡಿ ಉಪ್ಪುಣಿ ಗಿಫ್ಟ್ ಕೊಡ್ದು ಇರ್ಗ ಪಿರ ಕೊರಡು ಕೂಡ ಪಿರಕೇನು ಗಿಫ್ಟ್ ಗಿಫ್ಟ್ ಕೊರ್ಪಿನ ಕೂಡ ಪಿರಕೇನು ಬಕ ವೈಟ್ಲಕೇನು ಜೇರು ವೈಟ್ ಮಾತ್ರಕ್ಕೇನು ಗಿಫ್ಟ್ ಕೊರ್ಪಿ ಪಿರ ಕೊರ್ಲೇನು. ಶಾಂತಕ್ಕ ಬಂದಿಲ್ತೊಂದುಲ್ಲೇರು. ಸೌಗಂಧ ಸೀಮೆಯಲ್ಲಿ ಶ್ರೀಗಂಧ ಸೀಮೆಯಲ್ಲಿ ನೀ ನಡೆದು ಬರಲು ಅಲ್ಲಿ ಬಡಾವೊಂದುಂಡು ದಾನೆ ದಾ ಅಮ್ಮ ತಿಂದ್ರೆ ಮಲ್ದಿಚೇರ ಈಲ ಫ್ರೂಟ್ಸ್ ತಿನ್ಲೆ ಅಮ್ಮನೊಟ್ಟಿಗೂ. ಫ್ರೂಟ್ಸ್ ಹೆಲ್ದಿ, ಹೆಲ್ತ್ಗೆ ಎಡ್ಡೆ ಫ್ರೂಟ್ಸ್. ಶಾಂತಿ ಅಕ್ಕ ಕೆಪ್ಪಿ ಬರೋದಲ್ಲಿ ಇರುತ್ತೆ, ಶಾಂತಕ್ಕೆತ್ತೆಲ್ಲ ಅಕ್ಕು ನಮ್ಮ ಮಂಡೆ ಕೊಂಚ ಕೊಟ್ಟಿ ಮಾಡಿರು ಖಂಡಿತ ತೋಲಿ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you thank you. ನೋಡಿ ಇಲ್ಲಿ ಸಂಡೇ ಟಿವಿ ಇದ್ದಾರೆ, ಅವರಿಗೆಲ್ಲರೂ ಗಿಫ್ಟ್ ಕೊಡಿ ಆಯ್ತಾ. ರಡ್ಡು ಮಸಾಲೆ ಪಾರ್ಸಲ್ ಮಲ್ಪುಲೆ ಎಂಕಲ್ಲ ಅವ್ನು ಮಸಾಲೆ ಇಜ್ಜಿ ಎಂಕ್ಲೆ ನೀರು ದೋಸೆ, ನೀರು ಮಸಾಲೆ ದೋಸೆ ಮಲ್ಪಂದೆ ಮಸ್ತ್ ತಿನ್ನಾಂಡಿ ಯಾನ್. ಗಂಗೋತ್ರಿ ರಾಕ್ಸ್ ಅವ್ರು ಬಂದರು. ಹಾಯ್ ಗಂಗೋತ್ರಿ ಅವರೇ, welcome. Gangotri coffee ಆಯ್ತಾ ನಿಮ್ಮದು? ಚಾನಲ್ ಇದೆಯಾ? ಲಾಕ್ಸ್ ಅಂದ್ರೆ ನಂತರ ಚಾನಲ್ ಇರ್ಬೋದಲ್ವಾ? ಪೂರಿ ಎಂಕ್ ಇಜ್ಜಾ, ಪೂರಿ ಎಂಕ್ ಇಜ್ಜಾ, ಅವು ಶಾಂತ ಸಿಸ್ಟರ್ಗೆ ನೋಡಿ. ಸೂಪರ್ ಸಪೋರ್ಟ್ ಫ್ರೆಂಡ್ಸ್ ಅಂತ ಹೇಳ್ತಾ ಇದ್ದಾರೆ ಸ್ಯಾಂಡಿ ಟಿವಿ ಅವರು. ಸಂಡೆ ಟಿವಿಯ ಭಲೆ ಸಿಂಪಲ್ ಪನ್ನೊಂದು ಅಲ್ಲೇ ಪೂರಿ ಉಂಡಿಗತೆ ಆ ಪೂರಿ ಇಜ್ಜಿಡಲ್ಲ ಇರು ಮಂಡ್ಯ ಚಾನ್ಪಜಿ ಸಿಂಪಲ್ ಬಾಯ್ ಎಂಗುಲ್ ರಪ್ಪ ಮಂತು ಕೊರ್ಪ ಪೂರಿ. ಗಂಗೋತ್ರಿ ಯಾರ ಚಾನಲ್ ಉಂಡೆ? ಮಸಾಲೆ ಪಾರ್ಸಲ್ ಚಾನಲ್ ಉಂಡತೆ ಗಂಗೋತ್ರಿ. ಚಾನಲ್ ಇಲ್ಲ, ಬಟ್ ಮೋನೋ ಚಾನಲ್. ಹಾಂ ಹಾಂ, ಚಾನಲ್ ಮೋನೋ ಚಾನಲ್. ಚಾನಲ್ ಇಲ್ವಾ? ಮತ್ತೆ ಮೋನೋ ಚಾನಲ್ ಹೇಗೆ ಅದು? ಚಾನಲ್ ಇದ್ರೆ ಅಲ್ಲ ಮೋನೋ ಆಗೋದು ಚಾನಲ್. ಗಂಗೋತ್ರಿ ಅವರೇ ಹಣ ಬರ್ತಾ ಇದೆಯಾ ನಿಮಗೆ? ಗಂಗೋತ್ರಿ ಅವರೇ ಮೂಲು ಪೂರಿ ಮಸಾಲ ನೈ ಹೇ ಚಾಲು ದಿವಸ ಹಿಂದಿ ತುಲೆ ಮೂಲು ಪೂರಿ ಮಸಾಲ ನೈ ಹೇ. ಲೈಕ್ ಡನ್ ಹ್ಯಾಪಿನಾ? Okay okay, thank you thank you so much Gangotri, thank you thank you thank you. ರಾಧೆ ರಾಧೆ ಅಂತ ಹೇಳ್ತಾ ಇದ್ದಾರೆ. I am sub Gangotri channel sister. Okay okay, ಅವ್ರು ಮತ್ತೆ ಮತ್ತೆ ರಿಟರ್ನ್ ಮಾಡ್ಬೋದು ಆಯ್ತಾ. ಕೆಲವರು ಮತ್ತೆ ರಿಟರ್ನ್ ಮಾಡ್ತಾರೆ, ಕೆಲವರು ಅವಾಗ ಅವಾಗ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ರಿಟರ್ನ್ ಮಾಡ್ತಾರೆ ಖಂಡಿತ. ನೀವು ವಿಡಿಯೋ ಕಮೆಂಟ್ ಹಾಕಿ, Sandy T V video comment ಹಾಕಿ ಆಯ್ತಾ. ಗಂಗೋತ್ರಿ ಅವರು ನೋಡಿ, ಸ್ಯಾಂಡಿ ಟಿ ಅವರು ನಿಮಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ. Gangotri is titan for Ganga. Okay okay, super live ಅಂತ ಹೇಳ್ತಾ ಇದ್ದಾರೆ. ಗಂಗಾ ಯಮುನಾ ಸಂಗಮ, ಗಂಗಾ ಯಮುನಾ ಸಂಗಮ, ಈ ಪ್ರೇಮ ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು. Oh, I am a brother, not sister. Okay okay Gangotri bro, okay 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 sister ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾರೆ ಯೋಗೀಶ್. ಯೋಗೀಶ ದಾನೆ ಅಕ್ಕ ಚಾಂಡ ಆಂಡ್ ಯೋಗೀಶ ಬ್ರೋ ಚಾಂಡ್ ಈರ್ನಾಂಡೆ ಚಾ ಶಾಂತ ಸಿಸ್ತೂಲ್ ಇತ್ತೆ ಒಂಜಿ ತೋಜು ನಾನೈತೆ ಇಂಜಿನ ಆಪುಂಡು ಪಂಡ್ರೆ ಆಪುಜಿ ಚಾನಲ್ ಇತ್ತೆ ತೆಕೊಡು ದುಂಬುದ ಜಾಗಗೆ ಪೋಡ ನಾನು. ಚಾಂಡ್ ಯೋಗೀಶ್ ಅವರೇ ಈರ್ನಾಡ ಚಾ ದಾದ ತಿಂಡಿ ನಾಷ್ಟ ದಾದ ಮಾಡ್ತಾರೆ. ಓಕೆ ಬ್ರದರ್, ಸಾರಿ ಅಂತ ಹೇಳ್ತಾ ಇದ್ದಾರೆ. Thank you thank you thank you so much. ಒಂಜಿ ತೋಜ ಉಂಡು ಅಂದ್ ಸಿಸ್ ಒಂಜಿ ತೋಜ ಉಂಡು ಅವ್ವೆ ಪೂರ ಪೋಪೇರು ಹೊರಾಣಿ ಐಕೆ ಕೊಡೈತೆ ಆ ಜಾಗ ಪೋಡ ಅಂದ್. ಅಪಗ ಅವ್ಲು ಒಂತೆ ಅವ್ಲು ಸ್ಟಾರ್ಟ್ ಮಲ್ಪೈತೆ. ಅಪಗ ಒಂದು ಜನ ಇಜ್ಜಿನ ಲೈವ್ ತಿಕ್ಕುನು ಇಜ್ಜೆರೆಗ್ಲ ಅನೈತೆ ಜೀರೋ ತೋಜುಂಡು ಇತ್ತೆ ಬರ್ಪೆ ಅಂತ ಅಲ್ಪ ಬರ್ಪೆ ಜೀರೋ ತೋಜ್ಪೋಂಡು ಜೀರೋ ತೋಜ್ಕೊಂಡು ಹೊರ ರೆಂಡ್ ಆಪುಂಡು ಮಾರ್ರೆ. ಅಂದ್ ಕಪ್ಪು ಸಿಸ್ಸುಗು ಕೈ ಬೇನೆ ಸುಮಾರಾತು ಜಾಂದಿ ಇತ್ತೆ ಬರ್ಸ ಬರ್ಪುನ ಜೋರುಂಜಿ ಕಪ್ಪು ಬೇನೆ ಕೈ ಕಪ್ಪು ಸಿಸ್ಸುಗು ಕೈ ಬೇನೆ ಸುಮಾರಾತು ಜಿ ತೋಜೋಡು. ತುಲು ಇತ್ತೆ ಜೀರೋ ತೋಜ್ಪೋಡು ಅದೇ ಶಾಂತ ಸಿಸ್ ಉಲ್ಲದ ಶಾಂತ ಸಿಸ್ ಕುಡ ಕೋಡೆ ಪ್ರಿನ್ಸಿಸ್ ಪಂಡೀರ್ ಕುಡ ಕೈ ಬೇನೆ ಉಂಡುಗೆ. ಯೋಗೀಶ್ ಅವರು ಈರ್ನ voice super. Thank you thank you Yogish ಅವರೇ, thank you so much. ಉಲ್ಲೆ ಪನಂದು ತುಲಿಗೆ ಜೀರೋ ತೋಜ್ಪೋನತಿ. ಯೋಗೀಶ್ ಬ್ರೋ ಈರ್ನ ಚಾ ಅಂಡೆ ತಿಂಡಿ ಅಂಡೆ ಚಾ ಅಂಡ ಅಂದ್ ಸಂದಿಯೆ ಇತ್ತೆ ಒಂಜಿ ತೋಜ್ಪೋಂಡತೆ ಅವು ನೆಡೆ ಬತ್ತ ಕುಲಿಬಕ್ಕ ಒಂಚೂರು ತೋಜ್ಪೋಂಡು ಅದಾದಂದು ಗೊತ್ತಾವುಜಿ ಮಾರ್ರೆ. ಹೇಮಸಿಸ್ ಬತ್ತೇರಿ ಚಾಂಡಕ್ಕೇನೊಂದಿಲ್ಲ ಆಂಡಿ ಹೇಮಸಿಸ್ ಚಾ ಇರ್ನಾಂಡೆ ದಾದ ತಿಂಡ ತಿನಿಯಾರು. ಚಾಂಡ್ ಶಾಪ್ಡುಲ್ಲೆ ಅಂದೆ ಶಾಪ್ಡುಲ್ಲರಾ. ಹಾಂ ಹಾಂ, ದಾದ ತಿಂಡಿ ತಿನಿಯಾರು ಯೋಗೀಶ ಬ್ರೋ, ತಿಂಡೆ ದಾದ ತಿನಿಯಾರು. ಎನ್ನ ಆಂಡ್ ಬ್ರೆಡ್ ಪನೊಂದುಲ್ಲೆರ್. ಓಕೆ ಮಸಿಸ್ ಓಕೆ. ಎಂಕ್ಲೆ ದೋಸೆ ದೋಸೆ ಅಲ್ಲಿ ಮೇರೆಗ್ಲ ಯೋಗೀಶ್ನಗ್ಲ ದೋಸೆ, ಯೋಗೀಶ್ ಬ್ರದರ್ಗ್ಲ ದೋಸೆ, ಎಂಕ್ಲ ದೋಸೆ, ಶಾಂತ ಸಿಸ್ಸುಗ್ ಪೂರಿ, ಇರೆಗ್ ಬ್ರೆಡ್ ಅಂದ ಪನೊಂದುಲ್ಲೆರ್ ಅಂದ್ ಸಿಸ್. ಬೊಕ ಇಂದಾದಿ ವಿಶೇಷ ಪೂರ ದಾದೆ ಎಮ್ಮ ಸಿಸ್ ಪನೊಡು. Like Korea. Thank you thank you ಎಮ್ಮ sis, thank you so much away, thank you thank you. ಯೋಗೀಶ್ ಬ್ರದರ್ ಒಯ್ತ ಶಾಪ್ ಉಪ್ಪು ನೀರು. Like Korea. Thank you, thank you. ದಾಲ ವಿಶೇಷ ಇಜ್ಜಿ ಪನದಲ್ಲೇರ್ ಅಂದೆ. ಈ ಸಂಜೆ ಯಾಕಾಗಿದೆ ನೀನಿಲ್ಲದೆ ಕಾಂತವೇ. ನಂದಿನಿ ಮಿಲ್ಕ್ ಪಾರ್ಲರ್. ಹಾ, ಕೊಡೆ ಪಂಡರತೆ ನಂದಿನಿದ. ಹಾ ಹಾ ಇದೇ ಪೂರ ಕಮ್ಮಿ ರೇಟ್ ತಿಕ್ಕೊಳ ಅಂದತೆ ಅಲ್ತ ನಂದಿನಿದ ಪೂರ ಒಂದು ಪೂರ ಅವು ನೆಯ್ ನಂದಿನಿದ ಒಂದೊಂದು ಕೊಜ ಒಂದತೆ ಕೊಜಪ್ಪು, ಪೇರು, ಪನ್ನೀರು, ಪೇಡ ಅತೆ. ಕೋಡೆ ಕುಲೆ ಕೂಲಿದೆ ನಾವು ಬೇನೆ ಉಂಡು. ಓಹೋ, ಅವು ಬೇನೆ ಉಪ್ಪುಂಡಿಯೇ ಸ ಚೂರು ಐಸ್ದ ಚೂರು ಒಂದು ದೀಲೆ ದೀಜಾರೆ. ಚೂರು ಐಸ್ದ ಪಿದೈಡ್ ಒಂಜಿ ಕುಂಟುಡು ಪತ್ತದ ಮೆಲ್ಲ ಇಂಚ ದೀತೋಡು. ಪಕ್ಕ ಮಾತ್ರೆ ಮಾತ್ರೆ ಕೊಡ್ತುಜೆರೆ ಬೇನೆದ. ಅವು ಕೊರ್ಪೆದ ಅವೇನೊಂಜಿ ದೆತ್ತೊನೋಡು. ಬೇನೆದ ಮಾತ್ರೆ ಬೇನೆ ಎತ್ತಿನ ಬಿಡ ದೆತ್ತೊನೋಡು. ಹೇಮಂತ್ ಪೋಯಿನಿ ಅಂದಿಯೇ ದಾದನ ಗೊತ್ತುಜಿ. ಹೇಮಂತ್ ಅಪ್ಪ ಪೋಯಿನಿ ನಾನು ಏರೋಟುಗಳು ಇಜ್ಜಿ ಬಂದು. ಇರ ಚಿಕನ್ ಸುಕ್ಕ ಸೂಪರ್ ಇತ್ತು. Thank you, thank you. ಏಪ ತಿನ್ನಿಯಾರ ಇರು ಯೋಗೀಶ್ ಬ್ರದರ್? ಏಪ ತಿನ್ನಿಯಾರ ಚಿಕನ್ ಸುಕ್ಕ? ಇದು ಮಾಡ್ತೀನಿ. ದಾಯನು ಬೇನೆ ಮಾತದೆ ಎತ್ತೊಂದು ಬೇನೆದ ಮಾ ಮಾತ ದೆತ್ತೊಂದುಂಡೆ ದೆತ್ತೊಂದಿರತ್ತೆ. ಬೇನೆದ ಮಾತ್ರೆ ದೆತ್ತೊಂದಿರತ್ತೆ. ದೆತ್ತೊಂಡು ಬೇನೆದ ಮಾತ್ರೆ ಅವು ಇಜ್ಜಿಡ ಕಮ್ಮಿ ಆಪುಜಿ. ಕೋಡೆ ಅಂಚ ಪಂಡಿನೆಕ್ ಬೆಚ್ಚ ಆದಂಡ ಅಂದ್ ತೋಜೊಡಿಯೇ. ಕೋಡೆ ಬೊಕ ಗುರು ಒಂಚೂರು ನೆರಿಯರತೆ. ಚೂರು ಗುರು ಒಂಚೂರು ರೇಷ ಆಯ್ತು. ಕೋಡೆ ಗುರುಗು ಬೇಜಾರಾಂಡ ಅವಳು. ಬೊಕ ಏ ಗುರು ಪನ್ನಿಕೆ ಹೇಮಂತ್ಗ್ ಬೇಜಾರಾಂಡ್. ನಮ ರಡ್ಲ ಸರಿ ಒಂದೊಂದು ಪೋಯ ಅಡೆ ಎರೆಗಂಡ ಒರಿಯಾಗ ಬೇಜಾರು ಆಪುಂಡು ಏಟ್ ಅಂದ್. ರಂಜಿತ್ನ ಸುದ್ದಿ ಇಜ್ಜಿ. ರಂಜಿತ್ ಬೈಜೆರೆ ಹೇಮಸಿಸ್ ಅತೆ? ಹೇಮಸಿಸ್ ರಂಜಿತ್ ಸುದ್ದಿ ಇಜ್ಜತೆ ಅಂದಿ. ಓಲ್ಲ ಇಜ್ಜರ ಅಂದತೆ ರಂಜಿತ್. ಮೂಜಿ ದಿನದ ಟ್ಯಾಬ್ಲೆಟ್ ಕೊಡ್ತೀರ ಅಂದಂದ. ಅವು ನೋಡಿ ಹೇಮಸಿಸ್. ಮಿತ್ತದ ಕೂಲಿಯೇ, ಮಿತ್ತದ ಕೂಲಿ ದೆತ್ತಿನ. ಮಿತ್ತ ಕೂಲಿ ಅಣ್ಣ ಚೂರು ಬೇನೆ ಆಪುಣಂತೆ. ರಂಜು ಅಲ್ಪ ಉಲ್ಲೇನ ಗೊತ್ತುಜ್ಜಿ ಅಂದ್. ಮೂಲು ವೈಟ್ ಇಡ್ಲಿ ಇಜ್ಜಿರು ಮಸ್ತ್ ದಿನ ಉಂಡು ರಂಜಿತ್. ವಿಲಾಸಿನಿ ಸಿಸ್ ಬಂದರು. ಹಾಯ್ ವಿಲಾಸಿನಿ ಸಿಸ್, welcome. Like ಅಂತ ಹೇಳ್ತಾ ಇದ್ದಾರೆ. Thank you, thank you, thank you so much. Thank you, thank you sis, thank you, thank you. Coffee ಆಯಿತು ಸಿಸ್? ವಿಲಾಸಿನಿ ಸಿಸ್, ಎಂತ ಸ್ಪೆಷಲ್ ಇವತ್ತು ತಿಂಡಿಗೆ? ಟಿಫಿನ್ ಆಯ್ತಾ? ಆಗಿದೆ, ಆಗಿದೆ. ದೋಸೆ. ತೆರೆತ ಕೂಲಿ ದೆಪ್ಪದೇನೆ. ಹಾಂ, ಮಿತ್ತದನ. ಹಾಂ, ಅವು ಬೇನೆ ಉಪ್ಪುನಿ ತಿತ್ತದನ ತಿತ್ತದನ ತಿತ್ತದಲ್ಲ ಉಪ್ಪುಡು ಬೇರೆ. ಅವು ಚೂರ್ಣ ಒಂದು ಆಪುಣತೆ ಇಂಜೆಕ್ಷನ್ ಕೊಡ್ದು ಅವು ಅಂತ ಒಂದು ಆಪುಡು. ಆಯಿತು. ಇಡ್ಲಿ ಚಟ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಸಿಸ್? ಸೂಪರ್ ಸೂಪರ್, ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you ಇಲ್ಲ sis, thank you so much. Dollar complete ಆಯಿತಾ ಸಿಸ್ ನಿಮ್ಮದು? ಆನ್ ಇದ್ದೀರಾ? Okay sis, thank you so much. Okay okay. Dollar ಆಗುವುದು ಕಷ್ಟ ಇದೆ. ಹೌದೌದು, ಡಾಲರ್ ಒಂದು ಡಬ್ಲ್ಯೂ ಎಚ್ ಆಗಿದ ನಂತರ ಇದೊಂದು ಟೆನ್ಷನ್ ಅಲ್ಲ ಸಿಸ್? ಡಾಲರ್ ಆಗಬೇಕು, ಯಾವಾಗ ಆಗ್ತದೆ ಅಲ್ವಾ? ಡಾಲರ್ ಆಗೋದೇ ಕಷ್ಟ ಅಲ್ವಾ? ಡಬ್ಲ್ಯೂ ಎಚ್ ಎಂತೂ ಆಗಿ ಹೋಯ್ತು ಈಗ ನಿಮ್ಮದು. ನಮಗೆ ಡಬ್ಲ್ಯೂ ಎಚ್ ಆಗಬೇಕು, ಅದ ನಂತರ ಡಾಲರ್ ಆಗಿ ನಮ್ದು ಎಲ್ಲಿದೆ, ನಾವು ಎಲ್ಲಿಗೆ ಹೋಗ್ಬೇಕು? ನಾವೆಲ್ಲಿ ವಿಡಿಯೋ ಓಡ್ಬೇಕಲ್ವಾ ಡಾಲರ್ ಆಗ್ಬೇಕು ಆಗ್ಲಿಕ್ಕೆ? ದಿನಾಲು ವಿಡಿಯೋ ಹಾಕ್ಬೇಕಲ್ಲ ಸಿಸ್? ಮನಶ್ರೀ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Manashree. Thank you, thank you Manashree, thank you. Vilasini sis supporting ಆಗಿದ್ದಾರೆ. Thank you Vilasini sis, thank you so much. Manashree ತಿಂಡಿ ಆಯ್ತಾ? ಎಂತ ತಿಂಡಿಯಾ ಮನಶ್ರೀ? ದೋಸೆಯಾ? ಕೇರಳ ಸಿಸ್ ಬಂದರು. ಚಿನ್ನದ ನಾಡಿನ ಅಕ್ಕರೆ ಕಂದ, ನಾನು ನಿಮ್ಮ ಪ್ರೀತಿಯ ಮನೆಗಳು ರೇಖಾ, ನಿಮ್ಮ ಮನೆ. Thank you, thank you Kerala sis, thank you so much, thank you. Vilasini sister ಯಾವಾಗ ಲೈವ್ ಅಂತ ಕೇಳ್ತಾ ಇದ್ದಾರೆ ಕೇರಳ ಸಿಸ್ ಅವರು. ಸಾಯಂಕಾಲ 7 ಗಂಟೆಗೆ ಮಾಡ್ತಾರಲ್ಲ ಲೈವ್, ನೀವು ಮ್ಯೂಟಲ್ಲಿದ್ದೀರಲ್ಲ. ಚಿನ್ನದ ನಾಡಿನ ಅಕ್ಕರೆ ಕಂದ, ನಾನು ನಿಮ್ಮ ಪ್ರೀತಿಯ ಮನೆ ಮಗಳು ರೇಖಾ, ನಿಮ್ಮ ಮನೆ ಮನೆ ಮಗಳು ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಬತ್ತೀರಿ ಚಾಂಡ್ ಅಂತ ಕೇಳ್ತಾರೆ. ಹೇಮಂತ್ ದಾನೆ ಪೋಯಿನಿ Hemanth. Okay okay Kerala sis, okay okay. ದಾನೆ ಹೇಮಂತ್ ಪೋಯಿ ನೀರು ಸೀದಾ. ಕೇರಳ ತಂಗಿ ಸಾಯಂಕಾಲ ಲೈವ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಕೇರಳ ಸಿಸ್ ಸಪೋರ್ಟಿಂಗ್ ಇದ್ದಾರೆ. Thank you. ಯಾನು ಪೋಪು ನೋಡೇ ಪೋಪು ಹೇಮಂತ್ ಉಂತುಲೆ ಹೇಮಂತ್ ಬೋರ್ ಆಪುಂಡು, ಮೂಲು ಜನ ಇಜ್ಜಿರುತ್ತೆ. ಒಡೆ ಪೋಪುನ್ ಬೇಲೆ ಉಂಡಾ? ಹೌದಾ? ಟೈಮ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೇರಳ ತಂಗಿ ಮೆಂಬರ್ ಆಗಿ ನಾನು ಆಗ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಕೋಡೆ ಪಂಡೆ ಯಾನು ಲೆಕ್ಕದ ಬರ್ಪುನು ಒಂದು ಅವು ಕೋಡೆತೆ, ಅವು ಕೋಡೆ ಪುರ ಅಂಡು ಇನಿ ತಿನಿ ಬರ್ತಂಡು ಇನಿ ಅಂಚ ಪಂಡೆ ಇಜ್ಜಿ. ಶಾಂತ ಸಿಸ್ ಕೇಂದ್ರ ಇರ್ತೇವೆ ಹೇಮಂತ್ ಪೋಯಿರ ಅಂತ. ಶಾಂತ ಸಿಸ್ ಉಲ್ಲರಾ? ಅಣ್ಣಯ್ಯ ಅಣ್ಣಯ್ಯ ಬಾರೋ, ಅಮ್ಮನ ಮಡಿಲ ಸೇರೋ, ಹೊಳ ಹಾಡುವೆ. ಹಸುವಿಗೂ ಕರುವಿಗೂ ಮೂಕನಂತಿದೆ, ಅಮ್ಮನಿಗೂ ಕಂದನಿಗೂ ನಾನಿನಂತಿದೆ. ನನ್ನ ನಿನ್ನ ಮನವು ಸೇರಿತು, ನನ್ನ ನಿನ್ನ ಹೃದಯ ಹಾಡಿತು. ರಾಗವು ಒಂದೇ, ತಾಳವು ಒಂದೇ, ಜೀವ ಒಂದಾಯಿತು, ಬಾಳು ಹಗುರಾಯಿತು. ಆಗುತ್ತೆ ಅಂತ ಹೇಳ್ತಾ ಇದ್ದಾರೆ ಕೇರಳ ಸಿಸ್. ಶಾಂತ ಅಕ್ಕ ಓಲೇರು ಕೇರಳ ಲೇರು. ಶಾಂತಕ್ಕ ಇತ್ತೀರಿ ಪೋಲ ಪೋಯಿರ ಅಂತ ಬೇಲೆ ಉಂಟು ಜೋಡು. Thank you Vilasini sis, thank you. ಆ ಶಾಂತ ಸಿಸ್ ಅಲ್ಲೇ ಹೇಮಂತ್ ಕೇಳಿ. Thank you Kerala sis, thank you Vilasini sis, thank you, thank you. ದಾನೆ ಆಂಡ್ ಹೇಮಂತ್ ಕೇಳೋದಿಲ್ಲೇರು. ನಲಿವ ಗುಲಾಬಿ ಹೂವೇ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಒಲವು, ಅರಿಯೇ ನನ್ನಲ್ಲಿ ಛಲವು. ಅಕ್ಕನ ಜೋಕುಲು ರಜೆ ನಿಜ್ಜಿ ಹೇಮಂತ್, ಶಾಲೆ ಪೋಯಿರ ಅಕುಲು. ಅಕುಲು ಶಾಲೆ ಪೋದಾಣ್ ಜೋಕುಲು. ನಿಖಿಲ್ ಅವ್ರು ಬಂದ್ರೆ, ಹಾಯ್ ನಿಖಿಲ್ ಅವರು, welcome. ವಿಲಾಸಿನಿ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ದಾನೆ ಅಣೆ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನಿಖಿಲ್, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ ನಿಖಿಲ್? ಹೇಮಂತ್, ದಾದ ತಿಂಡಿ? ದಾಲ ಇಜ್ಜಿ ಶಾಂತಕ್ಕ, ಪನೊಂದುಲ್ಲೆರ್. ದೋಸೆ ಪನೊಂದುಲ್ಲೆರ್. ಅಡವಿ ದೇವಿಯ ಕಾಡು ಜನಗಳ ಈ ಹಾಡು ನಾಡಿನ ಜೀವ ತುಂಬಿದೆ. ಲೈಕ್ ಕೊಟ್ಟಿದೆ, ಕಮೆಂಟ್ ಮಾಡಿದೆ, ಸಪೋರ್ಟ್ ಮಾಡಿದೆ, ಸೋ ಮಚ್. ಹೋಗಿ ಬನ್ನಿ ನಮ್ಮನಷ್ಟೇ. ಟೈಮ್ ಇದ್ರೆ ನಿಲ್ಲಿ, ಇಲ್ಲಂದ್ರೆ ಕೆಲಸ ಇದ್ರೆ ಹೋಗಿ ಬನ್ನಿ. ದೋಸೆ ಅಂತ ಹೇಳ್ತಾ ಇದ್ದಾರೆ. ಅಂದ್ರೆ ದೋಸೆನಾ? ಓಕೆ ಓಕೆ. ವಿಲಾಸಿನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಪ್ರೀತಿ ಅಕ್ಕ ಓಲೇರು. ಪ್ರೀತಿ ಸಿಸ್ ಬೈಜಿ. ಇನಿ ಇನಿ ಸಂಕಷ್ಟ ಚತುರ್ಥಿ ಅಂಚ ಆರ್ಲ ಉದ್ದುತ ಪತ್ವೆರತೆ. ಅಂಚ ದೇವಸ್ಥಾನ ಪೂರ ಪೋಯರಪ್ಪುಣತೆ. ಜಿಪುಣ ಅಂದ್ರೆ ಜಿಪುಣ ಈ ಕಾಲ, ಜಿಪುಣ ಅಂದ್ರೆ ಜಿಪುಣ ಈ ಕಾಲ. ಏನೇ ಗಿರವಿ ಇಟ್ಟು, ಎಷ್ಟೇ ಬಟ್ಟೆ ಕೊಟ್ಟು, ಹುಟ್ಟೋದಿಲ್ಲ ಒಂದು ಗಳಿಗೆ ಸಾಲ. ಜಿಪುಣ ಅಂದ್ರೆ ಜಿಪುಣ ಈ ಕಾಲ. ಶಾಂತ ಸೂಪರ್ ಅಂತ ಹೇಳ್ತೇವೆ. Thank you Shanta, thank you so much. ಎದೆ ತುಂಬಿ ಹಾಡಿದೆನು ಅಂದು ನಾನು, ಮನವಿಟ್ಟು ಕೇಳಿದಿರಿ ಅಲ್ಲಿ ನೀವು. ಶಾಂತ ಅಕ್ಕ, ದಾದ ಶಾಖ ತಿಂಡಿ? ಪೂರಿ, ಪೂರಿ. ಅರೆ, ಪೂರಿ. ಹೇಮಂತ್ ಅವರು ಹಾ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ, ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿ ನೀನು ಎಲ್ಲಿರುವೆ? ಹೇಮಂತ್ ಅವರು ಇಜ್ಜಿ ಬಣದಲ್ಲಿ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Vilasini ಸಿಸ್. ಇಜ್ಜಿ ಹೇಮಂತ್, ಬೇಲೆ ಇಜ್ಜಿ ಹೇಮಂತ್ ಅಂತ ಹೇಳ್ತಾ ಇದ್ದಾರೆ. ದಾದ ಶಾಕ್ ತಿಂದ? ಪೂರಿ ಆಡತ್ತೆ. Thank you Vilasini sis, thank you so much. Ranjith Manohar, ಇನಿ ರಂಜಿತ್ ಮನೋಹರ್ ಬಂದ್ರು. ಇನಿ ಓಬಿಯಿಂದ ಕಜಿಪು ಇನಿಯಾ? ಇನಿ ಮೀನುಂಡು, ಮುರು ಮೀನುಂಡು. ಕಜಿಪಿಜ್ಜಿ ಇನಿ, ಫ್ರೈ, ಮುರು ಮೀನು ಇತ್ತಿನ ಫ್ರೈ. ಅವು ಕಜಿಪು ಆತ್ ಅತ ಆಪುಂಡು, ಎಡ್ಡೆ ಆಪುಂಡು, ಅಂಚದಲ್ಲ ಇಜ್ಜಿ. ಆಂಡ ಇನಿ ಫ್ರೈ ಮೀನು, ಮುರು ಮೀನು ಫ್ರೈ ಆತು, ದಾಲ್ ರೈಸ್. ಸುಬ್ರಹ್ಮಣ್ಯ ಸುಬ್ದಾದಿ ಸುಬರ ಮಿಯಾಗ್ ಅಂಚ ಪಂಡ ಇತ್ತೆ ರಜೆ.